सरिल्स किचन गई यान सरिल मल्पना सोल्पेलो इनी यान एन्न बाल्कनी यान कुल्लोंदे मुल्प ಒಂಜಿ ಎಲ್ಲೆ ಗಾರ್ಡನ್ ಉಂಡು ಉಂದೆನಿ ಯಾನ್ ಕಿಚನ್ ಗಾರ್ಡನ್ ಲ ಪನೊಲಿ ಇಜನ ಕಿಟಿ ಗಾರ್ಡನ್ ಲ ಪನೊಲಿ ಮುಲ್ಪ ಬೇತೆ ಬೇತೆ ನಮ್ನೆದ ದೈ ಉಂಡು ಮಸ್ತ್ ದಾಲ ಇಜ್ಜಿ ಒಂಚೂರು ದೈ ಉಪ್ಪುನು ಐಟ್ ನಮ್ಮ ಮರ್ದಗ ಬೋಡಾಪು ನಂಚಿನ ಮಸ್ತ್ ದೈ ಮುಲ್ಪ ಉಂಡು ಒಂದಿಟ್ಟು ಒಂಜಿ ಸ್ಪೆಷಲ್ ಆಯ್ನ ದೈ ಓಪಂಡ ನಮ್ಮ ಬಿರಿಯಾನಿ ಇಜನ ಪಲಾವ್ ಪಾಡು ನಂಚಿನ ಒಂಜಿ ದೈ ಉಂಡು ಉಂದೆನ ನಮ್ಮ ಇಂಗ್ಲಿಷ್ ಟು ಪ್ಯಾಂಟನ್ ಲೀವ್ಸ್ ಪಂದ್ ಪನ್ಪೆರ್ ಉಂದೆನ ಕೆಲವು ಊರುಡು ಸಿಂಗಾಪುರ್ ಮಲೇಷ್ಯಾ ಥೈಲ್ಯಾಂಡ್ ಮುಲ್ಪ ಪೂರ ಉಂದೆನ ಸೂಪುಗ್ಲ ಪಾಡುವೆರ್ ಅಂಚನೆ ಬೇತೆ ಬೇತೆ ಡಿಶ್ಗೆ ಯೂಸ್ ಮಲ್ಪುವೆರ್ ನಮ್ಮ ಕುಡ್ಲಡ್ಲ ಮಸ್ತ್ ಜನಕ್ಲೆನ ಇಲ್ಲಡು ಉಂದು ಉಂಡು ಆಂಡ ಹೆಚ್ಚಿನಕ್ಲೆಗ್ ಉಂದೆನ ಎಂಚ ಬಳಕೆ ಮಲ್ಪುನು ಪಂದ್ ಗೊತ್ತಿಜ್ಜಿ ಇನಿ ಯಾನ್ ಇನಿತ ವಿಡಿಯೋಡು ಯಾನ್ ನಿಕ್ಲೆಗ್ ಪ್ರಾನ್ಸ್ ಪುಲಾವ್ ಇಜನ ಎಟ್ಟಿದ ಪುಲಾವ್ ಈ ಇರೆನ ಪಾಡ್ ಎಂಚ ಸ್ಪೆಷಲ್ ಆದ ರುಚಿಯಾದ ಮಲ್ಪೊಲಿ ಪಂದ್ ಕೊರೊಂದುಲ್ಲೆ ಅಂಡ ಐದು ನಿಕ್ಲೆನ ಚಾನೆಲ್ಗ್ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮಲ್ಪೊಡ್ಜಿ ಬಲೆ ತೂಕ ನಮ್ಮ ಓಮತ ಗಿಡಕುಲು ಉಲ್ಲ ಪಂಡದು ಶುರುಟು ಒಂದು ಲೆಮನ್ ಗ್ರಾಸ್ ಉಂದೆನೆ ಹೆಚ್ಚಾದ ಚಾಕ್ ಮಿಕ್ಸ್ ಮಲ್ಪೇರು ಅಂಚನೆ ಸೂಪ್ ಅತ್ತಂದೆ ಕೆಲವು ಅಡಿಗೆಗೆ ಯೂಸ್ ಮಲ್ಪೇರು ನೆತ್ತ ಪರಿಮಳ ಏತು ಎಡ್ಡೆ ಪಂಡ ಐತ ಪರ್ಫ್ಯೂಮ್ ಅತ್ತಂದೆ ರೂಮ್ ಫ್ರೆಶ್ನರ್ ತಯಾರಿ ಮಲ್ಪೇರು ಒಂದು ಸಾಂಬಾರ್ ಬಳ್ಳಿದ ಗಿಡ ಉಂದೇನು ಮಸ್ತ್ ನಮ್ನೆದ ಮರ್ದಗ ಉಪಯೋಗ ಮಲ್ಪೇರು ಯಾನ್ ಎನ್ನ ಜೋಕ್ಲೆಗ್ ಶೀತ ತೆಮ್ಮ ಇತ್ತಿಂದ ನೆತ್ತ ಕಷಾಯ ಮಲ್ತದ ಕೊರ್ಪೆ ಒಂದಿತ್ತ ಬರೀಟ್ ತುಳಸಿದ ದೈಲ ಉಂಡು ತುಳಸಿ ಮರ್ದದ ಗುಣ ಇತ್ತಿನ ಗಿಡ ಹುಲ್ಲೆ ಕಾಂಡೆಲಾಗ್ತದ ನಮ್ಮ ತುಳಸಿಗೆ ಕೈ ಮುಗಿದು ಐತ ಪರಿಮಳ ದೆತ್ತೊಂಡ ಮನಸ್ಸುಗ್ಲ ನೆಮ್ಮದಿ ಅಂಚನೆ ಜೀವಗ್ಲ ಎಡ್ಡೆ ಒಂದು ಮಂಜಲ್ದ ಇರೆ ಹೆಚ್ಚಾದ ನೆಟ್ಟು ನಮ್ಮ ನಾಗರ ಪಂಚಮಿಗೆ ಈ ಇರೆತ ಗಟ್ಟಿ ಮಲ್ಪುವ ಮಂಜಲ್ದ ಪೊಡಿ ನಮ್ಮ ಮರ್ದಗ್ಲ ಅಂಚನೆ ಸೌಂದರ್ಯಗ್ಲ ರುಚಿಕಲ ಅಂಚನೆ ಆರೋಗ್ಯಕ್ಕೆ ಮಸ್ತ್ ಯೂಸ್ ಆಪುಂಡು ಪಂಡದ ನಮ್ಮ ಮಾತೆರೆಗ್ಲ ಗೊತ್ತುಪ್ಪುನ ವಿಚಾರ ನನ್ನ ಒಗ್ಗರಣೆ ಸೊಪ್ಪು ಪ್ರತಿದಿನ ಅಡಿಗೆಗೆ ಈ ಸೊಪ್ಪನ್ನು ಬಳಸುವ ಒಂದು ಆರೋಗ್ಯಕ್ಕೆ ಏತಿ ಎಡ್ಡೆ ಅಂಚನೆ ಕೂಜಲ್ಗ್ಲ ಬಾರಿ ಎಡ್ಡೆ ಹಿರಿಯಕ್ಕಲು ಪನ್ಪೇರು ನಮ್ಮ ದಿನನಿತ್ಯ ಅಡಿಗೆಡು ಆಯ್ನಾತು ಈ ಇರೆನ ಉಪಯೋಗಿಸೊಡುಕೊಂಡದು ಒಂದು ಪೊರ್ಲುಗ್ಲ ಅಂಚನೆ ಮನಸ್ಸದ ಖುಷಿಕ್ ಯಾನ್ ಒಂಜಿ ರಡ್ಡ್ ಗುಲಾಬಿದ ದೈ ನಡ್ತೆ ಈ ಸರ್ತಿ ರಡ್ಡ್ ಗುಲಾಬಿಲ ಆತಂಡು ಬೊಕ ಮದ್ರಂಗಿದ ಗಿಡಲ ಉಂಡು ಒಂದು ಬಾರಿ ತಂಪು ಒಂದೇನು ಅರೆದ ಕೈಕಲ ಪಾಡೋಲಿ ಅಂಚನೆ ತರೆಕಲ ಪಾಡೋಲಿ ದುಂಬುಪುರ ಮದ್ಮೆಗೆ ಇಲ್ಲಡೆ ಕಡೆದು ಮದ್ರಂಗಿ ಪಾಡುವಂದಿತ್ತೇರು ಅಡೆ ಇತ್ತೆ ಪೂರ ರೆಡಿಮೇಡ್ ಯೂಸ್ ಮಲ್ಪೇರು ಒಂದು ಪುದೀನ ಸೊಪ್ಪು ಒಂದು ಮಸ್ತ್ ಮರ್ದದ ಗುಣ ಉಪ್ಪುನಂಚಿನ ಸೊಪ್ಪು ಉಂದೆತ ಕಮ್ಮಿನ ಮಸ್ತ್ ಜನಕ್ಕೆ ಇಷ್ಟ ಈ ಸೊಪ್ಪುಡು ಬಿರಿಯಾನಿಲ ಹಾಪುಂಡು ಜ್ಯೂಸಲ ಹಾಪುಂಡು ಚಟ್ನಿಲ ಹಾಪುಂಡು ಅಂಚನೆ ಕಷಾಯಲ ಹಾಪುಂಡು ಇನ್ನಿತ ವಿಡಿಯೋಡು ಪಾಡ್ದಿನ ಅಡಿಗೆಗೆ ಈ ಸೊಪ್ಪನ್ನು ದೆತ್ತೊಂದೆ ಈ ಸೊಪ್ಪು ಅಡಿಗೆಗೆ ವಿಶೇಷ ಕಮ್ಮೆನಲ ಅಂಚನೆ ರುಚಿನ್ಲ ಕೊರ್ಪುಂಡು ಈ ಸೊಪ್ಪುಗು ಬೇತೆ ಬೇತೆ ಪುದರುಂಡು ಉಂದೇನು ಬಿರಿಯಾನಿ ಇರೆ ಪಲಾವ್ ಇರೆ ಬಾಸ್ಮತಿ ಇರೆ ಅಂಚನೆ ಪ್ಯಾಂಡನ್ ಇರೆ ಪನ್ಪೇರು ಜಾಸ್ತಿ ಅದು ಯೂಸ್ ಮಾಡ್ತೇವೆ
ಒಂಜಿ ಎಲ್ಲಿ ದೈ ಉಂಡು ಅವಿನ ಯಾನ್ ನಡಂದುಲ್ಲೆ ಮುಲ್ಪ ಮಣ್ಣುಲ ಅಂಚನೆ ಚಟ್ಟಿನ್ಲ ಯಾನ್ ನರ್ಸರಿ ಇಡ್ದು ಕನ ಇದೆ. ಫಸ್ಟ್ಗೆ ಯಾನ್ ಈತೆ ಎಲ್ಲಿ ಗಿಡನ ಎನ್ನ ಫ್ರೆಂಡ್ ಕೊಡ್ದಿತ್ತಲ್ಲ ಅಂಚ ಅವೇನ ಕಂತದ ಯಾನ್ ನರ್ತೀನಿ. ಈತೆ ಮಸ್ತ್ ಹಾತಂಡು ಈ ಗಿಡ ಬಾರಿ ಬೇಗ ಮಲ್ಲ ಹಾಕೊಂಡು ಇತ ಏನು ಮಣ್ಣನ್ನು ಪೂರ ಒಕ್ಕುದು ಗಿಡನ ನಡಂದುಲ್ಲೆ ದಿನಾಲ ಒಂಚೂರು ನೀರು ಮೈತನ ಆಂಡ್ ಈ ಗಿಡ ಬೇಗ ಮಲ್ಲ ಹಾಕೊಂಡು ಇತ್ತೆ ತೂಕ ಈ ಸೊಪ್ಪನ್ನು ಯೂಸ್ ಮಾಡ್ದಿನ ಪ್ರಾನ್ಸ್ ಸ್ಪೆಷಲ್ ಪುಲಾವ್ನ ಎಂಚ ಮಲ್ಪುಲಿ ಪಂಡದು. ಶುರುಟಿಯಾನ ಎಡ್ಡೆ ಕ್ವಾಲಿಟಿದ ಬಾಸ್ಮತಿ ರೈಸ್ ದೆತ್ತೊಂದೆ ಉಂದೇನು ಶೋಕುಡು ದೆಕ್ಕದು ಒಂಜಿ 10 ನಿಮಿಷ ನೆನೆತು ದೀವೋಡು. ಅಂಚನೆ ಪ್ರಾನ್ಸ್ ಕ್ಲೀನ್ ಮಲ್ತದ ದೀಲೆ ಓ ಸೈಜ್ ಪ್ರಾನ್ಸ್ ಎಲ್ಲ ದೆತ್ತೊನೊಲಿ ಮುಲ್ಪ ಯಾನು ಮೀಡಿಯಂ ಸೈಜ್ ಪ್ರಾನ್ಸ್ ದೆತ್ತೊಂದೆ. ಅಂಚನೆ ಎಕ್ಕಡು ಪಂಡಿ ಲೆಕ್ಕ 4 ಬಿರಿಯಾನಿ ಈರೆನ್ಲ ದೆತ್ತೊಂದೆ. ಪಲಾವ್ ಮಲ್ಪುನ ಪಾತ್ರೆಗೆ 1 ಟೇಬಲ್ ಸ್ಪೂನ್ ದತ್ತು ಎಣ್ಣೆ ಬೊಕ್ಕ 1 ಟೇಬಲ್ ಸ್ಪೂನ್ ದತ್ತು ನೆಯ್ ಪಾಡ್ದು ಒಂತೆ ಬೆಚ್ಚ ಆಯ್ ಬೊಕ್ಕ ಐಕ್ ಇಡೀ ಎಡ್ಡೆ ಮುಂಚಿ ಚೆಕ್ಕೆ ಲವಂಗ ಅಂಚನೆ ನೀರುಳ್ಳಿ ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪೊಡು. ಈ ನೀರುಳ್ಳಿನ ಒಂಚೂರು ಕಲರ್ ಚೇಂಜ್ ಆಪುನ ಮುಟ್ಟ ಫ್ರೈ ಮಲ್ಪೊಡು. ಅಂತೆ ಕಲರ್ ಚೇಂಜ್ ಆಯ್ಗೊಕ್ಕ ಒಂದಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪುಲೆ. ರೆಡ್ ಎದ್ದು ಮೂಜಿ ಕಾಯಿ ಮುಂಚಿ ಪಾಡ್ದು ಕೂಡ ಮಿಕ್ಸ್ ಮಲ್ಪುಲೆ. ಇತ್ತೆ ಐಕ್ ಟೊಮೆಟೊ ಪಾಡ್ದು ಒಂಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತದ. ಮುಚ್ಚಳ ಮುಚ್ಚಿದ್ದು ಒಂಚೂರು ಪೊರ್ತು ಬೇಯರ ಬುಡ್ಲೆ. ಇತ್ತೆ ಟೊಮೆಟೊ ಎಡ್ಡೆ ಬೇಯಿಂಡು ಐಕ್ ಮಂಜಲ್ದ ಪೊಡಿ ಅಂಚನೆ ಖಾರಕ್ಕೆ ತಕ್ಕ ಮುಂಚಿದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪುಲೆ. ಇತ್ತೆ ನೆನೆತ ದೀತಿನ ಬಾಸ್ಮತಿ ಅರಿನ ಪಾಡ್ದು ಮಿಕ್ಸ್ ಮಲ್ಪುಲೆ. ಒಂಜಿ 2 ನಿಮಿಷ ಅವನ್ ಮಿಕ್ಸ್ ಮಲ್ತನೆ ಯಾವು. ಪ್ರಾನ್ಸ್ನ ಐತ ಮಿತ್ತು ಪಾಡ್ದು ಅಂಚನೆ ಪಲಾವ್ ಈರೇನು ಪಾಡ್ದು ಓಡಿತ್ತಿನ ಆತ ನೀರು ಪಾಡ್ದು ಹದಟ್ಟು ಮಿಕ್ಸ್ ಮಲ್ಪುಲೆ. ಉಪ್ಪು ರುಚಿಗೆ ತಕ್ಕ ಪಾಡ್ಲೆ. ಐತೊಟ್ಟಿಗೆ ಬೀನ್ಸ್ ಬೊಕ್ಕ ಕ್ಯಾರೆಟ್ ಒಂತೆ ಪಾಡ್ಲೆ ಉಂದೆನ ಬೋಡನ ನಿಕಲ್ ಶುರುಟೆ ಪಾಡೋಲಿ ಯಾನ್ ಮುಲ್ಪ ಉಂದೆನ ಲಾಸ್ಟ್ಗೆ ಪಾಡೊಂದುಲ್ಲೆ. ಕಡೆಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಲೆ. ಇತ್ತೆ ಮುಚ್ಚಳ ಮುಚ್ಚಿದು ಹೈ ಫ್ಲೇಮ್ ಇಡು ಓರ ಕೊದ್ದೆರ ಬುಡ್ಲೆ. ಇತ್ತೆ ತುಲೆ ಒಂದು ಕೊದ್ದೊಂದುಂಡು ಹೊರ ಕೊದ್ದಿ ಬೊಕ್ಕ ಒಂದೆನ 3-4 ನಿಮಿಷ ಲೋ ಫ್ಲೇಮ್ ಇಡದೀಲೆ. ಇತ್ತೆ ರುಚಿ ಆಯ್ನ ಕಮ್ಮೆನದ ಪ್ರಾನ್ಸ್ ಪಲಾವ್ ರೆಡಿ ಆತಂಡು. ನಿಕುಲ್ಲ ಟ್ರೈ ಮಲ್ಪುಲೆ ಖಂಡಿತ ಇಷ್ಟ ಆಪುಂಡು. ಇಷ್ಟ ಅಂಡ ಕಮೆಂಟ್ ಮಲ್ತದ ತೆರಿಪಾಲೆ.